हाँ पड़े पड़े बाइक को बोला फ्लैग ऑन भारत माता की से माता की जय ಕೋಟೆಲ್ದ ಮುತ್ತು ಪ್ರವೀಣ್ ಕುಮಾರ್ ಶೆಟ್ರು ಇನ್ನು ಮಿಲಿಟರಿ ಡೇ ನಿವೃತ್ತಿ ಆದ 17 ವರ್ಷದ ರಡ್ಡು ದಿನದ ವಾಯ್ದೆ ಆದ ಕಾರ್ಲದ ಬರ್ಪಿನ ಸಂಭ್ರಮದ ಮೆರವಣಿಗೆ ನಡತೊಂದುಂಡು ಮೆರವಣಿಗೆನ ತೋಜಾವನಿಗೆ ಇಡೀ ಊರ್ದಕ್ಕಲು ಒಟ್ಟಿಗೆ ಆದ ಸ್ವಾಗತಗೂ ಕಾತೊಂದು ತೆರೆದು ಇದು ನಮ್ಮನೆ ಅಯ್ಯಪ್ಪನಗರದ ಮಲ್ಲ ಶೆಟ್ಟಿ ಯುವರಾಜ್ ಶೆಟ್ರು ಎಂಗೆಲ್ಲ ಅಣ್ಣೆ ಥ್ಯಾಂಕ್ ಯು ಸರ್ ಇತ್ತ ಒಂದು ಚೂರು ತಾಂಟದಿತ್ತು ಡಿಪಾರ್ಟ್ಮೆಂಟ್ ತೆರ್ತೀರಿ ಕೂಡಲೇ ಇನ್ನು ಎದುರು ಇರೋಣ ಏನಾಗ್ಬಿಡ್ತೀರ ಹೆಚ್ಚಿನ ಮಾರ ಅರ್ಧ ತುಯರದ ಈಜಂತ ತುಯರದ ರವಿ ಶೆಟ್ರ ಕೋಡಿಯಲ್ಲಿ ಪ್ರವೀಣ್ ಶೆಟ್ರು ಇನ್ನು ರಿಟೈರ್ಡ್ ಆದ ಊರು ಬರೋಂದಿರ್ಲಾರು ಭಾರಿ ಮಲ್ಲ ಎದುಕನ್ನ ಸಂಭ್ರಮ ಅಂತಂದಿರ್ಲಾರು ಇವರು ಪ್ರವೀಣ್ ಶೆಟ್ರನ ಬಗ್ಗೆ ದಾದೆ ಬರೋಂದಿರ್ಲಾರು ಪ್ರವೀಣ್ ಶೆಟ್ರು ದೇಶ ಸೇವೆ ಮಲ್ತದ ನಿವೃತ್ತಿ ಜೀವನ ಮಲ್ತದ ಯಾರು ಊರು ಬರೋದಿಲ್ಲ ಅರೆನ ಮಾತ ಊರ್ದೋಗ್ಲು ಮಾತ ಇವ್ರು ಪೂರ ಸೇರ್ದು ಭವ್ಯವೇನ ಮೆರವಣಿಗೆ ಮುಖಾಂತರ ಅರೆನ ಇಲ್ಲ ಅಲ್ಲೆತ ಬರೋದಿಲ್ಲ ಹೋಲ್ತೊಡ್ದು ಮೆರವಣಿಗೆ ಬೆಲ್ಮಾನ್ ನೋಡ್ದು ಅರ ವಿಮಾನ ನಿಲ್ದಾಣ ನೋಡ್ದು ನೇರವಾದ ಬೆಲ್ಮಾನ ರಸ್ತೆ ಬರ ಬೆಲ್ಮಾನ್ ನೋಡ್ದು ಹೋಗಂಗ್ಲಾರೇನ ಎದ್ಕೊಂಡು ಬರ್ತಾವ ನನ್ನ ಮುಲ್ಪಾರೆ ಕೊಂಜಿ ಅಯ್ಯಪ್ಪನ ಗುಡಿ ತಲುಪ ಕೊಂಜಿ ಪೂಜೆ ಅದು ದುರ್ಗಾ ಸ್ಕೂಲ್ ಗ್ರೌಂಡ್ ಒಂಜಿ ಭವ್ಯವೇನ ಸನ್ಮಾನ ಕಾರ್ಯಕ್ರಮ ದಿವಸ ಯುವರಾಜ್ ಶೆಟ್ರೆ ದಾನೆ ಮನ್ಪಾರೆ ಪ್ರವೀಣ್ ಶೆಟ್ರು ಭಾರಿ ಬಡತನದ್ದು ಮಿತ್ತು ಬೈದಿನಾರು ಅರೆನ ಪಪ್ಪ ಫಸ್ಟ್ ರಿಕ್ಷಾ ಮಾಡೋದು ನಮ್ಮ ಭಾರಿ ಜೋಡಿಸಿದ ಭಾರಿ ಪರ ರಿಕ್ಷಾ ಡ್ರೈವರ್ ಆಗಿರ್ತಾರೆ ಅಂಚನೆ ಪ್ರವೀಣ್ ಶೆಟ್ರು ಕಿಂಜೆ ಪೋನಾಗ ಶಾಲೆ ಓಪನ್ ಟೈಮುಡು ಆರೆ ಭಂಗ ಬರ್ತದೆ ಮತ್ತೆ ಬೇರೆ ಕೊಂಡತ್ತದು ಇಲ್ಲ ಕೊಡ್ದು ತನ್ನ ಜೀವನವನ್ನು ಭಾರಿ ಭಂಗ ಮಾಡ್ತದೆ ಇನ್ನಿಕೊಂದು ಎಂಕಲ್ಲ ದೇಶ ಸೇವೆ ಮಾಡ್ತದೆ ನಿವೃತ್ತಿ ಆದ ಬೇದರೆ ಎಂಕಲ್ಲ ಊರಿಗೆ ಆಗಮಿಸಿದ್ದಾರೆ ಅಂಚನೆ ಅರೆಗೆ ಎಂಕಲ್ಲ ಊರದ ಪರವಾದ ಅಯ್ಯಪ್ಪ ಭಕ್ತ ಸಮೇತ ಪರವಾದ ಮಾತೇರ್ನ ಪರವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ ಅಯ್ಯಪ್ಪನಗರ ಬರ್ತದೆ ಗೆದ್ದಾರೆ ಪ್ರವೀಣ್ ಕುಮಾರ್ ಶೆಟ್ರು ಅಯ್ಯಪ್ಪ ಭಕ್ತ ಸಮಿತಿ ಕೊಡು ಕಿಂಜ ಸ್ವಾಗತ ಬಯಸೊಂದಿಲ್ಲ ಅಯ್ಯಪ್ಪ ಭಕ್ತ ಸಮಿತಿ ಮಾತಾಡ ಕೃಷ್ಣ ಶೆಟ್ಟಿ ಅವರಲ್ಲಿ ಪೂರ ಹಿರಿಯರು ಕರ್ನಾಟಕ ಮಾತಾಡ ಸೇರ್ತೀನಿ ಅಯ್ಯಪ್ಪ ಭಕ್ತ ಸಮಿತಿ ಸ್ವಾಗತ ಬಯಸೊಂದಿಲ್ಲ ಭರತ್ ಶೆಟ್ರು ಎಲ್ಲ ಎತ್ತಿಲ ಕದಕ್ಕೆ ಅಯ್ಯಪ್ಪನಗಳು ರೆಡಿ ಆದಂತಾರೆ ಸ್ವಾಗತ ಮಾಡ್ತಾರೆ ಅದು ಮಿಲಿಟರಿ ಪ್ರವೀಣ್ ಕುಮಾರ್ ಶೆಟ್ರಿಗೆ ಅಯ್ಯಪ್ಪನಗರದ ಅಯ್ಯಪ್ಪ ದೇವಸ್ಥಾನ ನೋಡು ಸ್ವಾಗತದ ರೆಡಿ ಆಗಿಲ್ಲ ಅಯ್ಯಪ್ಪ ಸ್ವಾಮಿನ ಎದುರು ಸೇವಾ ಸಮಿತಿ ದಾಖಲ ಹಾರ ಅರ್ಪಣೆ ಸ್ವಾಗತ
ಸ್ವಾಮಿಯೇ बोलो भारत माता की, बोलो भारत माता की. ಏನ್ ಸರ್ ಏನಿಲ್ಲ ಸರ್, ನಮ್ಮ ಸ್ನೇಹಿತ, ನಮ್ಮ ತಮ್ಮ ನಿವೃತ್ತಿಯಾಗಿ ಬರ್ತಾ ಇದ್ದಾರೆ, ಏನ್ ಹೇಳ್ತೀರಿ ಅವ್ರ ಬಗ್ಗೆ ನೀವು? ನಾವು ಅಲ್ಲಿ ಹೋಗಿ ಕರ್ಕೊಂಡು ಬಂದದ್ದು ಈಗ ಹಾ, ತುಂಬಾ ಖುಷಿ ಆಗ್ತದೆ. ತುಂಬಾ ಖುಷಿ ಆಗ್ತದೆ. ಭಾರತ ದೇಶದ ಸೇವೆಯನ್ನು ಮಾಡಿ ಈಗ ನಮ್ಮೂರಿಗೆ ಬಂದಿದ್ದಾರೆ. ನಮ್ಮ ಊರು, ನಮ್ಮ ಮಣ್ಣಿನ ಮಗ ಪ್ರವೀಣ್ ಕುಮಾರ್ ಶೆಟ್ರು. ಜೈ ಜೈ, बोलो भारत माता की. ಕೊಲ್ತೂರ್ದಲ್ಲಿ ಹೇಗೊಂಬತ್ತಾರೆ, ಕೊಲ್ತೂರ್ದು ಎದ್ಕೊಂಡಾರೆ ಬೆಳ್ಮಣ್ ಪೇಂಟ್ ಹಿಡ್ದ. 8 ಗಂಟೆಗೆ ಹೋದಾರೆ ಬೆಳ್ಮಣ್ ಪೇಂಟ್. 5 ಗಂಟೆ ಹೋದಿರಿ, 4 ಗಂಟೆ ಹೋತಾ 5 ಗಂಟೆಗೆ ಏರ್ಪೋರ್ಟ್ ಬೆಳ್ಮಣ್ ಪೇಂಟ್. ಸರಿ. ಪ್ರವೀಣ್ ಕುಮಾರ್ ಶೆಟ್ಟಿ ಕುಪ್ಪುತ್ತೂರು ಈ ಮೆರಣಿ ಕೊಡ್ತರು ಅತ್ಯಂತ ಗೌರವ ಆಧಾರ ಪೂರ್ವಕವಾದದ್ದು ಮಂಚಿನ ಶುಭ ಗಳಿಗೆ. ಸುತ್ತಮೀಟಿ ಪಂಚನ ಮಾತ ಬಂದು ನಿಗಲಿ ವೇದಿಕೆದ ಮುಂಭಾಗದ ಬದ್ದ ಆಸೀನ್ ರಾವುಡ ಪಂಚನ ಭಿನ್ನ ಮಾತೊಂದುಲೆ. ಗೌರವ ವೀರ ವಂದನೆಯನ್ನು ಸ್ವೀಕಾರ ಮಾಡ್ತಾರೆ ಪುನಚಿನ ವೀರ ನಾಯಕರೇ, ನಮ್ಮೂರದ ಪೆರ್ಮೆದ ಯೋಧರೇ, ದೇಶದ ಗಡಿಟ್ಟು ಬಿಡಿಬಂದದೆ ಇನಿ ಆಡಗ ನಮಗೆ ರಚನೆದ ತಾದಿದೆ ಬೆನ್ನಿ ಬೆಂಚಿನಚಿನ ವೀರ ಯೋಧರೇ, ಭಾರತಾಂಬೆನ ಮಟ್ಟಿನಲ್ಲಿ ನಮಗೆ ಸೇವೆಯನ್ನು ಸಂದಾಯಿನಂಚಿನ ವೀರ ನಾಯಕರು ಬಂದುಲೆ ನಮ್ಮ ದೇಶದ ಬೆರಿಮುಳ್ಳು ಏರಿಂದು ಕೆಂಡ ಕೃಷಿಕ ಬೊಕ್ಕ ಸೈನಿಕರಿಗೆ ಕೃಷಿಕರಿ ನಟ್ಟಿ ಸಾಗೋಲಿ ಪೈರು ಬಾಸಲಿಡಿ ಬೆನ್ನಿ ಬೆಂದೊಂದು ನಮಗೆ ಬಂಜಿದ ಪಟಕ್ಕೆ ಆಸರೆ ಆದಿಪ್ಪೇರಿ ಸೈನಿಕರೇ, ನಮ್ಮ ದೇಶದ ಗಡಿಟುಕೊಳ್ಳುವುದು ಬಿಡಿಪತ್ತೊಂದು ತುಂಬು ಚಳಿ ಗಾಳಿಂದಿಗೆ ಬಂದ ನಮಗೆ ಆಸರೆ ಆದಿಪ್ಪೇರಿ ಅಂತೆ ಕಾರ್ಯಕ್ರಮಕ್ಕೆ ಚಾಲನೆ. ಒಂದೇ ಮಾತರಂ ಗೀತದ ಹೊರಟು ಈ ಲೆಸಗೆ ಚಾಲನೆ ಕೊರಡು ಪಣದೆ ವಂದೇ ಮಾತರಂ ಸುಜಲಾಂ ಸುಫಲಾಂ ವಂದೇ ಮಾತರಂ ಶುಭ್ರಜೋತ್ಸ್ನಾ ಪುಲಕಿತಯಾಮಿನಿ ಕೋಟಿ ಕೋಟಿ ಕಂಠ ಕಲ ಕಲ ನಿನಾದ ಅಂಚಾದಿ ಪುನಗ ಆ ಯುವಕರನ್ನ ದಂಡೆ ಎಂಗಲ್ನ ಪೆರ್ಮೆದ ನಾಯಕನ ಎದುಕೊಂಡಾಗ ಅವರಿಗೆ ಒಂದು ವೀರವಂದನದ ಕಾರ್ಯಕ್ರಮ ಮಲ್ಪಡು ಪಂಪಣಚನ ಮಲ್ಲ ಅಂಗಲಾಪನು ದೀವಂಡಿರಿ ಐತ ಜೊತೆಟೆ ಆ ವಂದನೆ ಸಲ್ಲಿಸವನು ಏರಿ ಗೌರವಾರ್ಪಣೆ ಮಲ್ಪನು ಏರೆಂದಕ್ಕೆ ಎಂಡ ಬರುವುದ ಅಧ್ಯಾರ ಪಟ್ಟಣಂಚಿನ ಗುರುಕುಲಿಗೆ ಇನಿ ವಿದ್ಯೆ ಬುದ್ಧಿದ ಏನಂತ ತುಡರ ಒಂದು ಕೆಂಡ ನಮ್ಮ ಕಲ್ಪನಂಚಿನ ವಿದ್ಯಾಮಂದಿರ ಅಂಚಿತನ ವಿದ್ಯಾಮಂದಿರಡೆ ನಮಕ್ಕೆ ಕಲ್ಪಾದಿಲಾದೆ ನಮಕ್ಕೆ ತಾಗನು ಕೊಡ್ತನಾಗ ಏರೆಂದಕ್ಕೆ ಎಂಡ ಬರವು ಕಲ್ಪನಂಚಿನ ಗುರುಕುಲು ಅಂಚಿತನ ಗುರುಕುಲ್ನ
ಅಗ್ಲೆ ನೇಲೆ ಪಡಾದೆ ಎಂಗ್ಲು ಇನಿ ಅಗ್ಲೆ ಅರೆಗೊಂಜಿ ಗೌರವಾರ್ಪಣೆ ಮಲ್ಪಡು ಪಂಪನಂಚಿನ ಅಂಗೆಲ ಈ ಕೂಟದಗ್ಲ ಮುಂಡು ಅಂಚಿತ್ತಿನ ಒಂಜಿ ಪೆರ್ಮೆದ ವಿಚಾರಧಾರಣೆ ಮುಂದು ಇನಿ ಕಾರ್ಯಕ್ರಮನ ಅಟ್ಟೆನ ಮಲ್ದಿರಿ. ಪುರುಳದ ಕಾರ್ಯಕ್ರಮನೆ ಅಟ್ಟನೆ ಮಲ್ದೇರಿ ದೇಶದ ಬೆರಿಮುಲ್ಲಾದೆ ನಮಕ್ಕಿನ ಬೆರಿಮುಲ್ಲಾದೆ ಸೇವೆನ ಮಲ್ದನಂಚಿನ ಉರಿ ಸೈನಿಕರೇ ಎಂಚಾಂದಿಕೆಂಡ ಕುಟುಂಬ ಸಂಸಾರದ ವಿಚಾರಧಾರಣೆ ಬುಡ್ದು ಆನಿದ ದಿನ ಆರು ಪಿದಾಡಿಯರೆ ಅಲ್ಪ ಸೇನೆಡೆ 17 ವರ್ಷ ಸೇವೆನ ಸಂದಾಯರೆ ದುಂಬು ಚಳಿ ಗಾಳಿಯಿಂದ ಪಂದೆ ನಮಗಿನಿ ಆಸರೆಯಾದ ಮುಂತಿರಿ ಅಂಚಿತ್ತನ ಒಂಜಿ ಯೋಧೆ ಇನಿ ಆರ ಕರ್ತವ್ಯನ ಮಾತ ಮುಗಿತಿದೆ ನಮ್ಮ ಮರ್ಗಿಲಿಗೆ ಬರ್ನಾಗ ಅರೆಗೆ ಒಂಜಿ ವೀರಮಂದನ ಸಲ್ಲಿಸವನಂಚಿನ ಅರ್ಥಪೂರ್ಣ ವೈನಂಚಿನ ಕಾರ್ಯಕ್ರಮ ಒಂಜಿ ಅದ್ಭುತ ವೈನಂಚಿನ ಕಾರ್ಯಕ್ರಮ ಇಂಚಿತ್ತಿನ ಕಾರ್ಯಕ್ರಮದ ಪಡಿಮೂಡಿನಂಚಿನ ದೇಶಭಕ್ತರ ವೇದಿಕೆ ಕಾರ್ಕಳ ಕೂಟದಾಗ್ಲಿಗೆ ಹೊರ ಸೇರಿದ ಮಾತ ಬಂದವರ ಗಟ್ಟಿ ಚಪ್ಪಾಲೆ ಅಭಿನಂದಿಸೋಣ ಬಂದ ಭಿನ್ನ ಮಲ್ತೊಂದಲೆ ಒಂದು ಮಾತಿನ ಬಂದು ಮಾದರಿ ಆಪಣಂಚಿನ ಕಾರ್ಯಕ್ರಮ ಇನ್ನು ವಿಚಾರದಾದ ಅಂದಕೆಂಡ ಈ ಭಾಗದ ಏತೋ ಜನ ಇನ್ನು ಸೇನೆಡೆ ವೃತ್ತಿ ಮಲ್ದನಗಳು ಉಳ್ಳಿರಿ ನಿವೃತ್ತಿಯಾದ ಬತ್ತನಗಳು ಉಳ್ಳಿರಿ ಅಂಡ ಈ ಯುವಕರನ್ನ ಆಸೆದಾದ ಅಂದಕೆಂಡ ಆನ್ ಎಂಗ್ಳು ಕಡಪುಡ್ದು ಕೊಡ್ತಾ ಇನ್ನು ಎಂಗ್ಳು ಪಿರ ಎಂಗ್ಳಿಗೆ ಲೆತ್ತೊಂದು ಬರ್ಬಣಂಚಿನ ಯೋಗ ಕೂರ್ದು ಬೈದಿನಿ ಅವು ಸೌಭಾಗ್ಯದ ನೆಲೆಟಿ ಎಂಗ್ಳು ಈ ಕಾರ್ಯಕ್ರಮ ಮಲ್ಪೋಡೆ ಪನ್ಮಣಂಚಿನ ಅಂಗಲಾಪದ ಪ್ರಕಾರ ಈ ಕಾರ್ಯಕ್ರಮ ಅಟ್ಟನೆ ಮಲ್ದಿರಿ ಪ್ರವೀಣ್ ಕುಮಾರ್ ಶೆಟ್ಟಿ ವಿದ್ಯೆನೆ ಕರಗತ ಮಲ್ತೊಂದು ವಿದ್ಯೆದ ಜೊತೆಟೆ ತಾನೊಂಜಿ ವೃತ್ತಿದ ಸಾಧಿಗೆ ಪೋಡು ಪನ್ಮನಸ್ ನೆಲೆಟೆ ನಮಕ್ ಮಾತ್ರ ಲಕ್ಷಣದ ಸಾಧಿಡೆ ಬೆಂಡಿ ಬೆಂತನಂಚಿನ ವೀರ ಯೋಧರೆ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಕುಕ್ಕುಂದೂರು ಇಮೆರನ ಆರು ಮಲ್ತನಂಚಿನ ಸಾಧನೆಯನ್ನು ಕೊಂಡಾಡು ನಂಚಿನ ಆ ಪತ್ರನೆ ನಮ್ಮ ದುಂಬ ದಿಕ್ಕ ದೇವಡು. ಎಲ್ಲರಿಗೂ ನಮಸ್ಕಾರ. ದೇಶಭಕ್ತರ ವೇದಿಕೆ ಕಾರ್ಕಳ ಕುಕ್ಕುಂದೂರು ಪ್ರವೀಣ ಶೆಟ್ರು ಮತ್ತು ಅವರ ತಂದೆ ವಿಭಿನ್ನ ಸೇವೆಯ ಮನೋಭಾವದ ಅಪರೂಪದ ವ್ಯಕ್ತಿತ್ವ, ಬಾಲ್ಯದ ಚುರುಕುತನ, ತಾರುಣ್ಯದ ಸೇವಾ ಮನೋಭಾವ ಹಾಗೂ ಯೌವನದ ದೇಶಭಕ್ತಿ ಭಾರತ ಮಾತೆಯ ಚರಣಗಳಿಗೆ ಸೈನಿಕನಾಗಿ ಸೇವೆ ಸಲ್ಲಿಸುವ ಸದಾವಕಾಶ ಒದಗಿಸಿತು. ಕಾರ್ಕಳ ತಾಲೂಕು ಕುಕ್ಕುಂದೂರು ಗ್ರಾಮದ ಕೊಡಿಯಾಲು ಮನೆಯ ಸುಧಾಕರ್ ಶೆಟ್ಟಿ ಹಾಗೂ ಮುನಿಯಾಲು ಬೈಲು ನಡುಮನೆ ಕಲ್ಯಾಣಿ ಶೆಟ್ಟಿಯವರ ಹೆಮ್ಮೆಯ ಮಗನಾದ ಪ್ರವೀಣ್ ಕುಮಾರ್ ಇವರು ತಾರೀಕು 5/8/1987ರಲ್ಲಿ ಕೊಡಿಯಾಲು ಮನೆ ಕುಕ್ಕುಂದೂರಿನಲ್ಲಿ ಜನಿಸಿದ್ರು. ಪ್ರವೀಣ್ ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನ ಶ್ರೀ ದುರ್ಗಾ ಪ್ರಾಥಮಿಕ ಶಾಲೆ ಜೋಡು ರಸ್ತೆ ಕುಕ್ಕುಂದೂರು, ಹೈಸ್ಕೂಲ್ ಶಿಕ್ಷಣವನ್ನ ಶ್ರೀ ದುರ್ಗಾ ಹೈಸ್ಕೂಲ್ ಕುಕ್ಕುಂದೂರು, ಪದವಿ ಶಿಕ್ಷಣವನ್ನ ಪದವಿ ಪೂರ್ವ ಕಾಲೇಜ್ ಬೈಲೂರು ಹಾಗೂ ಡಿಗ್ರಿ ವಿದ್ಯಾಭ್ಯಾಸವನ್ನ ಕುಕ್ಕುಂದೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನಲ್ಲಿ ಪ್ರಾರ್ಥಿಸುತ್ತಾ ಇವರ ದೇಶ ಸೇವೆ ಹಾಗೂ ಸಾಧನೆಯನ್ನ ಗುರುತಿಸಿ ಇಂದಿನ ಈ ಸಮಾರಂಭದಲ್ಲಿ ಹೆಮ್ಮೆಯಿಂದ ಸನ್ಮಾನಿಸುತ್ತಿದ್ದೇವೆ. ಜೈ ಹಿಂದ್, ಜೈ ಭಾರತ್. ಅಭಿನಂದನೆಗಳೊಂದಿಗೆ ದೇಶಭಕ್ತರ ವೇದಿಕೆ ನಮ್ಮ ಸ್ಟೂಡೆಂಟ್ ಅವಕಾಶಕ್ಕಾಗಿ ವಂದನೆಗಳು. ಕಿರಿಯ ವಿದ್ಯಾಭ್ಯಾಸ ಮಂದನಂಚಿನ ಪ್ರೌಢಶಾಲೆ ಅರೆಗೆ ವಿದ್ಯೆಯನ್ನು ಕಲ್ಪಾಯಿನಂಚಿನ ಗುರುಕುಲ್ ನಗಲೆ ನಿಗಲೆ ವೇದಿಕೆ ಬತ್ತಿದೆ ಈ ಗೌರವ ಅರೆಗೆ ಸಂದಾವುಡ ಪರ್ಮನಂಚಿನ ಭಿನ್ನಯ ಮಂತೊಂದಲೆ ದೇಶ ಕಾಪುನಂಚಿನ ಈ ಭಾಗದವರಿ ಧೀಮಂತ ಯೋಧೆ ದೇಶ ಸೇವೆಡೆ 17 ವರ್ಷ ಸೇವೆ ಸಂತೈನಂಚಿನ ಯೋಧೆ ನಮ್ಮ ಮಾತಿನಲ್ಲ ಮೋಕ್ಯದ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಕುಕ್ಕುಂದೂರು ಇವರಿಗೆ ಅರ್ಪಣೆ ಮಲ್ಪುನಂಚಿನ ಗೌರವದ ಮಾನಾದಿಗೆ ಬಂದುಲೆ ಈ ಮಾನಾದಿಗೆ ಎಂಚ ಉಂಡೊಂದು ಕೆಂಡ ಅಪ್ಪೆ ಅಮ್ಮನ ಜೊತೆಗೆ ಸಂದಾವಣಂಚಿನ ಮಾನಾದಿಗೆ ಅಪ್ಪೆ ಎಂದು ಪಂಡ ನಮಕ್ಕೆ ಮಾತ್ರ ಸ್ವರೂಪಿಣಿ ಅಪ್ಪೆ ಎಂದು ಪಂಡ ನಮಕ್ಕೆ ಹೃದಯಗೆ ಮುಟ್ಟುನಂಚಿನ ಅಪ್ಪೆ ಒರ್ಮ ತಿಂಗಳು ತನ್ನ ಬಂಜಿಡಿ ದೇದೆ ಒರ್ಮ ತಿಂಗಳು ಒರ್ಮ ದಿನ ಒರ್ಮ ಗಳಿಗೆ ಆನಗ ಒಂಜಿ ಬಾಳೆಗೆ ಜನ್ಮನು ಕೊಡ್ದು ನೆತ್ತರಿನ ಪೇರು ಮಲ್ತದೆ ಮಿರೆ ಪೇರು ಕೊಡ್ದು ಸಾಗುನಾಲಿ ಕೆಂಡ ಅವು ಅಪ್ಪೆಗೆ ಅಂಚನೆ ತೀರ್ಥ ರೂಪೇರೆ ಬರವು ಸರವುದ ಆ ವಿದ್ಯೆಗೆ ದಾದ ಮುಂಡ ಐಕೆ ಪಡಿಯಾದು ಮುತ್ತುದು ಎತ್ತೆ ಗೇಣದ ಪಾತ್ರೆಡೆ ಒಂದು ಬಾಲಿನ ತಾಂಕುನಾರಿ ಕೆಂಡ ಅವು ತೀರ್ಥ ರೂಪೇರೆ ಅಂಚಿತ್ತಿನ ಅಪ್ಪೆ ಅಮ್ಮನ ಜೊತೆಗೆ ಸಂಸಾರದ ಕೈಪತ್ತಿನಂಚಿನ ಬುಡೆದಿನ ಜೊತೆಟೆ ಅರ್ಪಣೆ ಮಲ್ಪುನಂಚಿನ ಗೌರವದ ಮಾನಾದಿಗೆ ಮಾತ ಗುರುಕುಲಗಳ ಒಟ್ಟು ಸೇರಿಗೆಡಿ ತಮ್ಮಣ್ಣದ ಮಾನಾದಿಗೆ ಸಂದ ಹೊಂದುಂಡು ಮಾತ ಬಂದುಲೆ ನಿಖಿಲು ಬರ ಲಗುದು ಮುಂತುದು ಈ ತಮ್ಮನಗ ಬಂಜಿ ನಿಖಿಲು ಸಾಕ್ಷಿ ಅವನು ಒಂಜಿ ಚಪ್ಪಾಳೆದ ಗೌರವ ಸಂದಾಯಿತ ಮಲ್ಪಡ ಬಂದಿನ ಭಿನ್ನಯ ಮಂತುದಲೆ ಅಪ್ಪೆ ಒಪ್ಪ ಅಮ್ಮನ ಜೊತೆಗೆ ಪ್ರವೀಣ್ ಕುಮಾರ್ ಶೆಟ್ಟಿಗೆ ಅರ್ಪಣೆ ಮಲ್ಪುನಂಚಿನ ಗೌರವದ ಮಾನಾದಿಗೆ
ಭಕ್ತರ ವೇದಿಕೆ ಕಾರ್ಕಳ ಅಪ್ಪಟ ದೇಶ ಪ್ರೇಮಿಲ್ನ ಬಾರಿ ಪೊರ್ಲುದ ವೇದಿಕೆ. ಈ ವೇದಿಕೆದ ಮಿತ್ತಿಡ್ಕೊಳ್ದನ ಎನ್ನ ಉಡಲ್ದ ದೇವೇರು ತುಳುನಾಡುದ ಈ ಪುಣ್ಯ ಭೂಮಿಡು ಎಂಕ್ ಜನ್ಮ ಕೊರ್ದು ಎಲ್ಲೆಡ್ದು ಮಲ್ಲ ಮಲ್ತದು ಈ ಭೂಮಿದ ಋಣನು ಒಂತ್ಯಾಂಡಲ ಸಂದಗ ಬಂದು ಏನನು ಸೈನ್ಯಗ್ ಸೇರ್ಪಾದು 17 ವರ್ಷ ಸೈನ್ಯಡು ಸೇವೆ ಮಲ್ಪನಂಚಿದ್ನ ಭಾಗ್ಯನ ಒದಗಾದು ಇನಿ ವೃತ್ತಿ ಜೀವನೊಡೆ ನಿವೃತ್ತಿಯಾದ ಊರಿಗೆ ಬರ್ನಾಗ ಸಾವಿರ ಅಪ್ಪಟ ದೇಶ ಪ್ರೇಮಿಲ್ನ ಒಟ್ಟಿಗೆ ಮೆರವಣಿಗೆ ಮಲ್ತದು. ಅಪ್ಪಟ ಕಾರ್ಲ ದೇಶಭಕ್ತರ್ನ ಈ ಸಾವಿರ ಜನತ ನಡುಟು ಎಂಕ್ ಸನ್ಮಾನ ಮಲ್ತೇರು. ಇದು ಮಾತ ಕಾರ್ಯಗೂ ಕಾರಣಕರ್ತರೈನಂಚಿದ್ನ ಎನ್ನ ಮೋಕ್ಯದ ಪೊಪ್ಪಮ್ಮಗೆ ಕೈ ಮುಗ್ಗಿದು ತರೆ ತಗ್ಗಾದು ಅಗಲ್ನ ಆಶೀರ್ವಾದ ಪಡೆತಂದು ಎನ್ನ ರಡ್ಡು ಪಾತೆರನ್ನು ಮುಂದುವರಿಸವೆ. ಕುಕ್ಕುಂದೂರ್ದ ದುರ್ಗಾ ಪರಮೇಶ್ವರಿ ಅಮ್ಮನು ಅಂಚನೆ ಎನ್ನ ಕುಟುಂಬದ ದೈವದೇವರನ್ನು ಮನಸಾರೆ ನೆನೆತಂದು ವೇದಿಕೆದ ಎದುರುಡು ಕುಲ್ದು ನಚಿತ್ನ ಮಾತ ಹಿರಿಯರ್ನ ಆಶೀರ್ವಾದ ಪಡೆತಂದು ಊರದ ಗಣ್ಯಾದಿ ಗಣ್ಯ ವ್ಯಕ್ತಿಗಳು ಮಾಧ್ಯಮ ಮಿತ್ರರು ಪತ್ರಕರ್ತರು ಎನ್ನ ಮೋಕ್ಯದ ಎನ್ನೊಟ್ಟಿಗೆ ಕಳೆದು ನಚಿತ್ನ ಎನ್ನ ಕ್ಲಾಸ್ಮೇಟ್ ನಗಲು ಕಾರ್ಲ ತಾಲೂಕುಡೆ ಬಾರಿ ಮಲ್ಲ ದೋಸ್ತಿ ನಗಲು ಎನ್ನ ನಿಗಳಿಗೆ ಮಾತ ಒಂಜೇ ಪಾತೆರಡು ನಮಸ್ಕಾರ ಮಲ್ತಂದು ಏನೊಂಜಿ ರಡ್ಡು ಪಾತೆರವೆ. ದೇಶಭಕ್ತರ ವೇದಿಕೆ ಕಾರ್ಕಳ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ದನ ಅಣ್ಣೆ ಪಂಡಿರು ಈರ್ನ ಜೀವನದ ಬಗ್ಗೆ ಈರ್ ಮಲ್ತಿನ ವೃತ್ತಿದ ಬಗ್ಗೆ ಒಂಜಿ ರಡ್ಡು ಪಾತೆರಡು ಬಂದು ಜೀವಮಾನುಡು ಇದ ಮುಟ ಒಂಜಿ ವೇದಿಕೆದ ಮಿತ್ತು ಬತ್ತದು ಮೈಕದೆದುರು ಪಾತೆರ್ದನ ಹುಡುಗೆ ಯಾನತ್ ಇನಿ ಈ ಸಾವಿರ ಜನತ ನಡುಟು ರಡ್ಡು ಪಾತೆರಡು ಪನ್ನಗ ಬಾರಿ ಮಲ್ಲ ಪರೀಕ್ಷೆನೆ ಎದುರಾಯಿಲ್ಲ ಕಾವಂದುಂಡು. ಈ ಪರೀಕ್ಷೆಡು ಯಾನು ಡಿಸ್ಟಿಂಕ್ಷನ್ ಫಸ್ಟ್ ಕ್ಲಾಸ್ ಮಾರ್ಕ್ ಏನಾರು ದೆಪ್ಪರ ಸಾಧ್ಯ ಇಜ್ಜಿಡಲ್ಲ ನಿಗಲಿಗೆ ತೆರಿನ ಮಟ್ಟಿಗೆ ಎಂಕ್ ತೆರಿತ್ನಾದ ಮಟ್ಟಿಗೆ ಪಾಸ್ ಮಾರ್ಕ್ ದೆಪ್ಪುನಾತ ಯಾನು ಪಾತೆರ ಪ್ರಯತ್ನ ಮಲ್ಪೆ ಬಂದಲೆ. ಬಾರಿ ಪೊರ್ಲುದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಬಗ್ಗೆ ಆಯೋಜಕರನ ಬಗ್ಗೆ ಯಾನು ಕಡೆಯಕ್ಕೆ ಪಾತಿರ್ವೆ ಅಣ್ಣೆ ಪಂಡೇರು ಎನ್ನ ಜೀವನ ಚರಿತ್ರೆ ಎನ್ನ ಬಗ್ಗೆ ಪನೋಡು ಬಂದು ಎನ್ನ ಬಂದು ಮೂಲು ಎನ್ನ ಆತ್ಮಲ್ಲ ಅಚೀವ್ಮೆಂಟ್ ಬಂದು ದಾಲೇಜಿ ಏನೈತನಲ್ಲ ಈ ಯೂನಿಫಾರ್ಮು ದೇಶದ ಸೈನಿಕರಿಗೆ ನಿಗಿಲ್ ಕೊರ್ನಿ ಅಂಚಿದ್ನ ಗೌರವ ಏನಡ್ದುಂಬು ಮಸ್ತ್ ಜನ ಕಾರ್ಲಾ ತಾಲೂಕುಡು ಮಲಮಲ್ಲ ಆಫೀಸರ್ಲ ಅದು ರಿಟೈರ್ಡ್ ಆದ ಬೈದೇರು ನನ್ನಲ್ಲ ಮಸ್ತ್ ಜನ ವರ್ಕ್ ಮಲ್ತಂದಿಲ್ಲೇರು ಮೊಗಲೆ ಮಾತ ಸಂದೈನ ಇನಿ ಸನ್ಮಾನ ಪಂದ್ಯಾನ ಎನ್ನುವೆ ಇನಿ ಏನಡ್ದು ನಿಗಲು ಸುರುಮಲ್ತಿನ ಚಿತ್ನ ಕುಕ್ಕುಂದೂರು ಗ್ರಾಮದ ಮಾತಾ ಬಂದುಲ್ಲ ಕಾರ್ಲಾ ತಾಲೂಕದ ಅಪ್ಪಟ ದೇಶ ಪ್ರೇಮಿಲು ಮಲ್ತಿನ ಚಿತ್ನ ಈ ಸನ್ಮಾನ ನನ್ನ ಪ್ರತಿ ಊರುಡ್ಲ ಏರಾಂಡಲ ಯೂನಿಫಾರ್ಮ್ ಪಾಡ್ದು ದೇಶದ ಗಡಿಟ್ ಬೇಲೆ ಮಲ್ತು ಬತ್ತೆಡ್ಡ ಮಾತೆರೆಗ್ಲ ಒಂದೇ ರೀತಿ ನಿಗಲು ವೆಲ್ಕಮ್ ಮಲ್ಪಡ್ ಬಂದು ಎನ್ನಂಜಿ ವಿನಂತಿ ಇನಿಮಲ್ತಿನ ಸನ್ಮಾನಡು ಇನಿಮಲ್ತಿನ ಕಾರ್ಯಕ್ರಮ ತೂದಾಂಡಲ ನನದ ಜವಣೆರೆಗ್ ನನದ ಮಾತಾ ಜೋಕ್ಲೆಗ್ ಅಂಚಿತ್ನ ಮನಸ್ಸು ಬರಡು ಪಂದ್ಯಾನ್ ಅಗಲ್ಡ ವಿನಂತಿ ಮಲ್ತೊಂಬೆ.